ಶುಕ್ರವಾರ ರಾತ್ರಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅವಲವಲು ಮೆಂಚಿ ತಿಡ್ಲು ಜೋರಾದಿತ್ತದು ಎಡೇನ ಬಡ್ಸಬೈದಂಡು ಕುಡ್ಲ ಕಾಸರಗೋಡುಡ್ಲ ಬಂಟ್ವಾಳ ಬೆಳ್ತಂಗಡಿ ಬೆದ್ರಡ್ಲ ಎಡೇನ ಬಡ್ಸಬೈದಿನ ಬಗೆಟ್ ವರದಿ ಆತಂಡು ಒಂದು ಮರಿಯಲ ಕರಿದು ಅರೆಕಲ ಶುರುವಾತಂಡು ಐಟ್ಲ ಚಳಿತ ಪೊರ್ತು ಈ ಪೊರ್ತುಡು ಶುಕ್ರವಾರ ರಾತ್ರಿ ಒರಡ್ತೋರನೆ ಬಡ್ಸದುರಿತಂಡು ತಮಿಳ್ನಾಡಿಡು ಚಂಡಮಾರುತೋಡ್ದವರ ಭಾರಿ ಬಡ್ಸದುರಿದು ಪಾಕ ಜನ ತೀರ್ತು ಭಾರಿ ಆಸ್ತಿ ನಷ್ಟ ಆದಿತ್ತಂಡು ಚಂಡಮಾರುತದ ಪ್ರಭಾವ ಕರಾವಳಿ ಜಿಲ್ಲೆಲೆಡು ಬೀರುಡೊಂದು ಕೆಲವು ದಿನೋರ್ದುಂಬು ಹವಾಮಾನ ಇಲಾಖೆ ಸೂಚನೆ ಕೊಡ್ದಿತ್ತಡಲ ಐತ ಕಾರ್ಬಾರ್ ಇಜ್ಜಾಂಡು ಆಂಡ ಸುದ್ದಿದಂತೆ ಬಿನ್ನೆ ಬತ್ತಿನಂಚ ರಾತ್ರಿ 7 ಹಿಡ್ದು ಬಕ್ಕ ಬಡ್ಸ ಶುರುವಾದಿತ್ತಂಡು ಕುಡ್ಲಡ್ಲ ಎಡೇನ ಬಡ್ಸ ಮಿಂಚಿ ತೆಡ್ಲಿತ್ತಂಡು ಕಾಸರಗೋಡು ಜಿಲ್ಲೆಡು ಪುತ್ತೂರು ಬಂಟ್ವಾಳ ಬೆಳ್ತಂಗಡಿ ಬೆದ್ರಡ್ಲ ಬಡ್ಸ ಬೈದಂಡು ನಿಚ್ಚಲ ರಾತ್ರಿ ಮುಟ್ಟ ಬೇಲೆ ಮಲ್ಪನಕ್ಲಿಗ್ ಗಾಡಿ ಸಂಚಾರದಕ್ಲಿಗ್ ಅಂಗಡದಕ್ಲಿಗಿಂಚ ಸರ್ವೆರಿಗ್ಲ ಅರೆಗಾಲದ ಬೆಚ್ಚುಗು ಸಂಪು ಮಲ್ತನಲ್ಲ ಬಡ್ಸೋಗ್ ಪತ್ಯರೆ ಕೊಡೆ ರೈನ್ ಕೊಂಟದಂತೆ ಸಮಸ್ಯೆ ಆದಿತ್ತಂಡು.